ನಮಸ್ಕಾರ ಮಾತೆರೆಗಳ ಇಲ್ಲಿ ಏಕವಾಪರೆಲ್ಲ ಮೋಮೋಸ್ ಅಲ್ಲ ಸಾಧಾರಣ ಮೋಮೋಸ್ ಅತ್ತು ಚಿಕನ್ ಮೋಮೋಸ್ ಸುರುಕಾದು ಡೌ ಮನ್ಪರೆಗು 1 ಕಪ್ ಮೈದಾ ಗೆತ್ತುನೊಂದುಲ್ಲ, ಅರ್ಧ ಚಮಚ ಉಪ್ಪು ಪಾಡನೊಂದುಲ್ಲ, ಒಂದೆಂಟು ನೀರು ಪಾರ್ದು ಶೋಕ್ ಮಂತ್ ಕಲಪೊಡು. ಒರನ್ನೆ ಮಸ್ತ್ ನೀರು ಪಾಡಿರ್ತಿ ಒಂದೆಂಟು ನೀರು ಪಾಡ್ದಂಜಿ ಸಾಫ್ಟ್ ಡೋ ಲಕ್ಕ ಮನ್ಪೊಡು. ಒಂಜಿ ಬಟ್ಟಲ್ದು ಇತ್ತೆ ಅವೆ ನೀರು ಮನ್ಪೊಡು ಅದಾಗ ಡೋ ಸಾಫ್ಟ್ ಆದ್ ಬರ್ಪುಂಡು. ಒಂಜಿ ಚಂಡಿ ಮಂದನ ಕುಂಟುಡು ಅವೆನ್ ಕವರ್ ಮಂತುದು ಒಂಜಿ ಅರ್ಧ ಗಂಟೆ ದಿಯೋಡು. ಇತ್ತೆ ನಮ್ಮ ರೆಡ್ ಚಟ್ನಿ ಮನ್ಪರೆ ರೆಡಿ ಮನ್ಪುಕ. ಐಕ್ ರಡ್ಡ್ ಟೊಮೆಟೊ ರಡ್ಡ್ ಗಾರ್ಲಿಕ್ ಕ್ಲೋವ್ಸ್ ಬಕೊಂಜಿ ಚಿಲ್ಲಿನ ಬಾಯ್ಲ್ ಮನ್ಪರೆ ದಿಯೋಡು. ನಿಗಲ ಖಾರ ಜಾಸ್ತಿ ಬೋಡಾಂಡ ನಿಗಲಗ್ ಜಾಸ್ತಿ ಚಿಲ್ಲಿ ಪಾಡಲಿ. ಇತ್ತೆ ಚಿಕನ್ ಸ್ಟಫಿಂಗ್ 300 ಗ್ರಾಮ್ ಲೈಕ್ ಚಾಪ್ ಮನ್ನ ಕೋರಿಗೆ ತಂದ ಒಂಜಿ ಮೀಡಿಯಂ ಸೈಜ್ಡ್ ಆನಿಯನ್ ಚಾಪ್ ಮನ್ನ ರಡ್ಡ್ ಮಲ್ಲ ಚಮಚ ಕಟ್ ಮನ್ನ ಕೊತ್ತಂಬರಿ ಸೊಪ್ಪು, ಅರ್ಧ ಟೀ ಸ್ಪೂನ್ ಉಪ್ಪು, 1 ಟೀ ಸ್ಪೂನ್ ಸೋಯಾ ಸಾಸು, ಅರ್ಧ ಟೀ ಸ್ಪೂನು ಎಡ್ಡೆ ಮುಂಚಿದ ಪೊಡಿ, ಒಂಜಿ ಮಲ್ಲ ಚಮಚ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಎಲ್ಲಿಯ ಕಟ್ ಮನ್ನ ಒಂಜಿ ಕಾಯಿ ಮುಂಚಿ ಮಾತವೆಲ್ಲ ಲೈಕ್ ಮಂತ್ ಮಿಕ್ಸ್ ಮನ್ಪೊಡು. ನಮನ ಚಿಕನ್ ಸ್ಟಫಿಂಗ್ ಇತ್ತೆ ರೆಡಿ ಆಂಡ್. ನಮ ಇತ್ತೆ ಟೊಮೆಟೊ ಬೇದುಂಡ ಪಂತೂಕ ಟೊಮೆಟೊ ಕರೆಕ್ಟ್ ಬೇದುಂಡು ಇತ್ತೆ ಗ್ಯಾಸ್ ಆಫ್ ಮನ್ಪೊಡು. ಅಂತೆ ಚಪ್ಪೆ ಆಯ್ ಬಕ್ಕ ಟೊಮೆಟೊದ ಚೂಲಿ ಮಾತ ಗೆಪ್ಪೊಡು. ಮಾತವೆಲ್ಲ ಉಪ್ಪು ಪಾದ್ದು ಗ್ರೈಂಡ್ ಮನ್ಪೊಡು. ಮೋಮೋಸ್ ತಿನ್ನರೆ ಕೆಂಪು ಚಟ್ನಿ ರೆಡಿ ಆಂಡ್. ಸ್ಟೀಮರ್ದ ಬಾಜನಕ್ ಎಣ್ಣೆ ಪೂಜೆದ್ ರೆಡಿ ಮಂತಿಯೋಡು. ಇತ್ತೆ ಮೋಮೋಸ್ ಮನ್ಪರೆ ಶುರು ಮನ್ಪುಗ. ಡೋನ್ ಅಂತೆ ನೀಡ್ ಮಂತದ ಎಲೆಯಲ್ಲೇ ಉಂಡೆ ಮಂದಿಯೋಡು. ಇಲ್ಲಡು ಮಲ್ಲಗಲ್ನಲ ಹೆಲ್ಪ್ಗೆ ತಂದ್ಲೆ ಮಸ್ತ್ ಉಂಡೆ ಅನ್ಪೊಡ ಆಪುಂಡು. ಡೋ ಬಾಲ್ಸ್ ಪೂರ ರೆಡಿ ಆತುಂಡು. ಅಂತೆ ಹಿಟ್ಟನ್ನು ಮನೆತ ಮಿತ್ತಿಂಚೆ ಪಾಡೋಡು ಒಂಜಿ ಉಂಡೆಗೆ ತಂದು ತೆಲು ಆದು ಲಟ್ಟೋಡು. ಎಂಕಲ್ ಮೋಮೋಸ್ ಮನ್ಪರೆ ಒಂದು ಮೋಲ್ಡ್ ಯೂಸ್ ಮಂತಂದುಲ್ಲ. ಆಯ್ನ ತೆಲು ಲಾತಂಡ ಮೋಮೋಸ್ ಲಾಯ್ಕ ಆಪುಂಡು. ಮೋಲ್ಡ್ ಯೂಸ್ ಮಂತದ ಇಂಚ ಕರೆಕ್ಟ್ ಸರ್ಕಲ್ ಶೇಪ್ ಮನ್ಪೊಲಿ. ಇತ್ತೆ ಮೋಲ್ಡ್ ಮಿತ್ತವೆಂದೀದ ನಮ್ಮ ರೆಡಿ ಮನ್ನ ಚಿಕನ್ ಸ್ಟಫಿಂಗ್ ನೈಟೊಲ್ಲೈ ಒಂಜಿ ಸ್ಪೂನ್ ಪಾಡೋಡು. ಇಂಚ ಫೋಲ್ಡ್ ಮನ್ಪೊಡು ಇಂಚ ಮೋಮೋಸ್ ಶೇಪ್ ರೆಡಿ ಆಪುಂಡು. ಉನ್ನೆನಿತ್ತೆ ಎಣ್ಣೆ ಪೂಜಿದ್ನ ಸ್ಟೀಮರ್ ಬಾಜನ ದೀಕ ಇಂಚನೆ ನಮ್ ಪೂರ ಮೋಮೋಸ್ ಶೇಪ್ ಮಂತ್ ದೀಕ. ಇಂಚ ಮೋಡ್ ಯೂಸ್ ಮಂತದ ಎಂಕಲ್ ಕೆಲವು ಮೋಮೋಸ್ ಶೇಪ್ ಮಂದೀತ. ಇತ್ತೆ ಈಸಿ ಆದ ಕೈಟ್ ಎಂಚ ಶೇಪ್ ಕೊರುಲಿ ಪಂದೆಂಕಲ್ ತುಜ್ಪಾವ. ಇಂಚ ಹಾಫ್ ಫೋಲ್ಡ್ ಮಂತದ ರೋಲ್ ಮನ್ಪೊಡು. ಮೋಮೋಸ್ ಈಸಿ ಶೇಪ್ ರೆಡಿ ಆಪುಂಡು. ಇತ್ತೆ ಒರಿಜಿನ ಡೋಟ್ ಬೋರ್ಡ್ ಆಪುನ ಶೇಪ್ ಮಂತುಂದುಲ್ಲ. ನಿಗಲಗ್ ಬೋರ್ಡ್ ಆಪುನ ಶೇಪ್ ಮನ್ಪೊಲಿ. ಓಲ ಶೇಪ್ ಕರ್ಲೆ ಅಟ್ರಾಶಿ ತಿಂದ್ರೆಗ್ ಶೋಕಾಂಡ ಅಂದು. ನಮನ ಮಾತ ಮೋಮೋಸ್ ಸ್ಟೀಮ್ ಮನ್ಪರ್ ರೆಡಿ ಆತಂಡು. ಬಲೆ ಪೋಯ್ ಸ್ಟೀಮ್ ಮನ್ಪುಗ. ಗ್ಯಾಸ್ ಆನ್ ಮಂತದ ಸ್ಟೀಮರ್ ಇಡಂತೆ ನೀರ್ ದಿ ಐತ ಮಿತ್ತ ಮೋಮೋಸ್ ಮಂದೀತ್ನ ಬಾಜನಂದಿಯೋಡು. 10-15 ನಿಮಿಷ ಸ್ಟೀಮ್ ಮಂತಂಡ ಮೋಮೋಸ್ ರೆಡಿ ಆಪುಂಡು. 15 ನಿಮಿಷ ಬುರ್ದು ತೂವನಾಗ ಮೋಮೋಸ್ ಲಾಯ್ಕ್ ಸ್ಟೀಮ್ ಆತಂಡ ರೆಡ್ ಚಟ್ನಿ ದೊಟ್ಟು ಮೋಮೋಸ್ ಸರ್ವ್ ಮನ್ಪೊಡು. ಯಮ್ಮಿ ಮೋಮೋಸ್ ತಿಂದ್ರೆ ರೆಡಿ ಆತುಂಡು.
ಬಲೆ ತಿಂದು ತೂಕ. ಭಾರಿ ಟೇಸ್ಟ್ ಆತಂಡ. ಚೂರು ಜಾಗ್ರತೆ ಎಪ್ಪಡು ಮಂತಿನಾಗನೆ ಖಾಲಿ ಆಪುಂಡು ಮೋಮೋಸ್. ಈ ಡೆಲಿಷಿಯಸ್ ಮೋಮೋಸ್ ರೆಸಿಪಿ ಟ್ರೈ ಮನ್ಪ್ಲೆ ಎಂಚಾತನ್ ಪನ್ನೆ ಕಮೆಂಟ್ ತೆರಿಪಾಲೆ. Thank you for watching.